ಹಾಯ್ ಫ್ರೆಂಡ್ಸ್, ಮಾತೆರೆಗಿಲ್ಲ ನಮಸ್ಕಾರ. ಇನಿ ನಮ್ಮ ಮಲ್ತು ತೋಜವನ ರೆಸಿಪಿ ಕಾಯಿ ಹೋಳಿಗೆ ಅತಂಡ ಕಾಯಿ ಒಬ್ಬಟ್ಟು. ಸಿಂಪಲ್ ಅದು ಮಲ್ಪುನಂಚಿನ ಒಂಜಿ ರೆಸಿಪಿ ಉಂದು. ಕಾಯಿ ಹೋಳಿಗೆ ಮಲ್ಪನೇಕು ತುಂಬು ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದು ನಕಲು ಇತ್ತನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ್ಕ ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ನಮ್ಮ ಈ ಸಿಂಪಲ್ ಕಾಯಿ ಹೋಳಿಗೆ ರೆಸಿಪಿಗೆ ಮಸ್ತ್ ಐಟಮ್ಸ್ ದಲ್ಲ ಬೋಡ್ಚಿ. ಒಂದು ಮಲ್ಪೆರೆ ಬೋಡೈನ ಐಟಮ್ಸ್: ಸಜ್ಜಿಗೆ 1 ಕಪ್, ಬಾಂಬೆ ಸಜ್ಜಿಗೆ, ಮೈದಾ 1 ಕಪ್, ಬೆಲ್ಲ 1 ಕಪ್, ತಾರೈಪಿರೈನ 1 ಕಪ್, ಮಂಜಲ್ದ ಪೊಡಿ, ಏಲಕ್ಕಿ, ತಾರೈದ ಎಣ್ಣೆ ಅತಂಡ ಗೀ. ಫಸ್ಟ್ಗೆ ಒಂಜಿ ಪಾತ್ರಡ್ ಸಜ್ಜಿಗೆ ಮೈದಾ ಮಂಜಲ್ದ ಪೊಡಿ ಪಾರ್ದು ಶೋಕುಡೆ ಮಿಕ್ಸ್ ಮನ್ಪುಗ. ನೆಕ್ಸ್ಟ್ ಚೂರು ನೀರು ಪಾಡ್ದು ಮಿಕ್ಸ್ ಮಲ್ಪುಗ. ಚಪಾತಿಗೆ ಮಾತ ಮಿಕ್ಸ್ ಮಲ್ಪುನ ಲೆಕ್ಕ ಮಿಕ್ಸ್ ಮಲ್ಪೊಡು, ಬಟ್ ಆತ್ ಹಾರ್ಡ್ ಆಯ್ರ ಬಲ್ಲಿ ಸ್ಮೂತ್ ಆವಡು. ನನ ಚೂರು ತಾರೈದ ಎಣ್ಣೆ ಅತಂಡ ಗೀ 1 ಸ್ಪೂನ್ ಪಾಡ್ದು ಮಿಕ್ಸ್ ಮಲ್ಪುಗ. ಒಂದು ಹಾರ್ಡ್ ಆಯರ ಬಲ್ಲಿ ಸ್ಮೂತ್ ಡೇ ಉಪ್ಪುಡು. ಚೂರು ಹಾರ್ಡ್ ಆಂಡ ಐಕ್ ಕೂಡ ಚೂರು ಆಯಿಲ್ ಪಾಡ್ದು ಮಿಕ್ಸ್ ಮಲ್ಪುಡು. ಮಿಕ್ಸ್ ಮಲ್ತದ ರೆಡಿ ಆಂಡಿ ನನ ಉಂದೆನು ಮುಚ್ಚಿದು ಒಂಜಿ 3 ಗಂಟೆ ದೀವೊಡು. 3 ಗಂಟೆ ಕರಿಬೊಕ್ಕ ಪಿರೇನ ತಾರೈಲ ಏಲಕ್ಕಿ ಪಾಡ್ದು ಮಿಕ್ಸಿಡ್ ಗ್ರೈಂಡ್ ಮಲ್ಪೊಡು. ನೀರು ಪಡಿರೆ ಬಲ್ಲಿ ತಾರೈ ಗ್ರೈಂಡ್ ಮಲ್ತು ನಾವು ರೆಡಿ ಆಂಡ್ ನೆಕ್ಸ್ಟ್ ಒಂಜಿ ಪ್ಯಾನ್ ಗ್ಯಾಸ್ ದೀದು ಬೆಚ್ಚ ಆಯಿ ಬೊಕ್ಕ ಬೆಲ್ಲ ಪಾಡ್ಕ ಚೂರು ನೀರು ಪಾಡ್ದು ಬೆಲ್ಲದ ಪಾಕ ಮಲ್ಪೊಡು. ಚೂರು ಪಾಕ ಆವೊಂದು ಬನ್ನಗ ಗ್ರೈಂಡ್ ಮಲ್ತನ ತಾರೈ ನೆಕ್ ಪಾಡುಡು ಕೂಡ ಮಿಕ್ಸ್ ಮಲ್ತೊಂದೆ ಉಪ್ಪುಡು.
ಬೆಲ್ಲ ತಾರೈಡು ಎಡ್ಡೆ ಮಿಕ್ಸ್ ಆಯ್ಬೊಕ್ಕ ಗ್ಯಾಸ್ ಆಫ್ ಮಲ್ಪುಗ. ಇಂದು ಚೂರು ಅರತ್ತಿ ಬೊಕ್ಕ ಕೈಕ್ ಚೂರು ಆಯಿಲ್ ಪೂಜಿತ್ ಉಂಡೆ ಮಲ್ಪೊಡು. ಚಪಾತಿಗೂ ಮತ್ತ ಉಂಡೆ ಮಲ್ಪುನ್ ಲೆಕ್ಕ ಬೆಲ್ಲ ತಾರೈದ ಕನಕ ಮಲ್ಪೊಡು. ನಮ್ಮ 3 ಗಂಟೆ ದುಂಬು ಮಲ್ತಿನ ಮೈದ ಸಜ್ಜಿಗೆದ ಉಂಡೆಡ್ ಇಂಚ ಕೈಕ್ ಆಯಿಲ್ ಪೂಜಿದ್ ಎಲ್ಯ ಉಂಡೆ ಮಲ್ಪೊಡು. ಇತ್ತೆ ಬೆಲ್ಲದ ಕನಕಲ ಮೈದದ ಉಂಡೆಲ ಸಪರೇಟ್ ಅದು ರೆಡಿ ಆಂಡ್ ಒಂಜಿ ಬಾರೆದ ಇರೆಕ್ ತಾರೈದ ಎಣ್ಣೆ ಅತ್ತಂಡ ಗೀ ಪೂಜೋಡು. ಮೈದದ ಉಂಡೆದ ನಡುಟು ಬೆಲ್ಲದ ಕನಕದಿದ್ದು ಈ ರೀತಿ ಉಂಡೆ ಮಲ್ತದು ಚಪಾತಿ ಲಾಟುನ ಲೆಕ್ಕ ಲಾಟೋಡು ಸ್ಮೂತ್ ಆದ ಲಾಟೋಡು. ಗ್ಯಾಸ್ ಒಂಜಿ ಪ್ಯಾನ್ ದೀತ್ ಇಂದೆನ್ ಬೆಚ್ಚ ಮಲ್ಪೊಡು. ಇರೆಟ್ಟೆ ಪ್ಯಾನ್ಗ್ ಪಾಂಡ ಎಡ್ಡೆ ಕೈಟ್ ದೆತ್ತದು ಪಾಡಿರೆ ಬಾರಿ ಬಂಗ ಉಂಡು. ಒಂಜಿ 3-4 ಮಿನಿಟ್ ಬೆಚ್ಚ ಆಯ್ಬೊಕ್ಕ ಇಂದೆನ್ ತಿರ್ಗದು ಪಾಡೋಡು. ನಮ್ಮ ಕಾಯಿ ಹೋಳಿಗೆ ರೆಡಿ ಆಂಡ್ ಇತ್ತೆ. ಚೂರು ಗೀ ನೆತ್ತಮಿತ್ತು ಪಾಡ್ದು ತಿಂದ ಟೇಸ್ಟ್ ಬುಕ್ಕಲ ಜಾಸ್ತಿ ಆಪುಂಡು. ಫ್ರೆಂಡ್ಸ್, ಇಂದು ಇಲ್ಲಡೆ ಸಿಂಪಲ್ ಆದ ಮಲ್ಪುನಂಚಿನ ಒಂಜಿ ರೆಸಿಪಿ. ನಮ್ಮ ಫುಡ್ ಆಫ್ ದ ಡೇ ಚಾನೆಲ್ ದ ಬಗ್ಗೆ ಕಮೆಂಟ್ ಮನ್ಪುಲೆ ಪ್ಲಸ್ ಸೇ ಉಪ್ಪಡು ಮೈನಸ್ ಸೇ ಉಪ್ಪಡು ನಿಖಲ್ನ ಕಮೆಂಟ್ಸ್ ಓವೇ ಇತ್ತನಲ್ಲ ಎಂಕ್ಲೆಗ್ ವ್ಯಾಲ್ಯೂಯಬಲ್. ಬೊಕ್ಕ ನಮ್ಮ ವಿಡಿಯೋಸ್ನ ನಿಖಲ್ನ ಫ್ರೆಂಡ್ಸ್ ನಕ್ಲೆಗ್ ಶೇರ್ ಮನ್ಪುಲೆ. ಸಬ್ಸ್ಕ್ರೈಬ್ ಮನ್ಪಂದ ನಕಲು ಮರಪಂದೆ ಸಬ್ಸ್ಕ್ರೈಬ್ ಲ ಮನ್ಪುಲೆ ಒಟ್ಟುಗು ಬೆಲ್ ಐಕನ್ ಲ ಪ್ರೆಸ್ ಮನ್ಪುಲೆ. ನೆಕ್ಸ್ಟ್ ಎಪಿಸೋಡ್ ತಿಕ್ಕುನಾಡಿ ಮುಟ್ಟ ಬಾಯ್.